ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಚಿಕನ್ ರಸಮ್ ಎಂಚ ಮಲ್ಪುನು ತೂಕ ಇಂದು ಸಾಮಾನ್ಯವಾದ ಶೀತ ಏನಪ್ಪಾಗ ಅಥವಾ ಅಂತೆ ಕಫ ಇತ್ತಂಡಪ್ಪ ರೆಡ್ಡೆ ಹಾಪುಂಡು ಇಂದು ಒಂಜಿ ಕರ್ಪದ ಕಾವಲಿಗೆ ನನಗೆ 3 ಚಮಚದಾತು ಕೊತ್ತಂಬರಿ ಪಾಡೊಂದೆ ಬೊಕ್ಕೊಂಜಿ ಅರ್ಧ ಚಮಚದಾತು ಜೀರ್ದೇರಿ ಬೊಕ್ಕೊಂಜಿ 2 ಚಮಚದಾತು ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ ಬೊಕ್ಕ ಯಾನು ಒಂಜಿ ಕಡೆನಾಗ 4 ಕಾಯಿ ಮುಂಚಿ ಪಾಡು ಅವು ಪಾಡು ಜರ್ನಾಂಡು ಎಡ್ಡೆ ಮುಂಚಿ ಒಂದು ಹೆಚ್ಚನೆ ಪಾಡೊಂಡು ಬೊಕ್ಕೊಂಜಿ 1/4 ಟೇಬಲ್ ಸ್ಪೂನ್ ದಾತು ಮೆತ್ತೆ ಪಾಡೊಂದುಲ್ಲೆ ನಿತ್ಯ ಶೋಕ್ ಮಂತ್ ಎಣ್ಣೆ ಪಾಡಂದೇನೆ ನಮ್ಮ ಪೊತ್ಪೊಡು ಏರಾಂಡಲ ನಿಕ್ಲು ಗೀತಾ ಕಿಚನ್ ಚಾನಲ್ನ ಹೊಸ ತೂಪುನಾಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು ಇತ್ತೆ ಮೂಲು ಮಸಾಲ ಸಾಮಾನು ಪೊತ್ತೊಂದು ಇತ್ತಿಲೆಕ್ಕನೆ ನಾನು ಒಂಜಿ ಕಂಡೆ ಬುಲ್ಲುಲ್ಲಿಲ್ಲ ಪಾಡಿಯೇ ಅವೇ ನೈತೊಟ್ಟಿಗೆ ಪೊತ್ತೊಂದುಲ್ಲೇನು ನಿಕ್ಲಿಗೆ ದಾದಾಂಡಲ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮನ್ಪ್ಲೆ. ಗೀತಾ ಅಂಡ ಯಾವುನನ ನಾನು ಒಂಚೂರು ಚೌಲಿ ಅರ ಬುಡ್ಕದೆ ಬಟ್ ಕರ್ಬದ ಕಾವಲಿಗೆ ನನ್ನ ಮಸಾಲ ಸಾಮಾನು ಬೆಚ್ಚಾಪುಂಡು ಇತ್ತೆ ಮುಳ್ಳು ಮಿಕ್ಸಿ ಜಾರ್ದೆ ತೊಂದೆನು ನಿಕ್ಲು ಎಡ್ಡೆ ಮುಂಚೆ ಹೆಚ್ಚ ಪಂಡ ಕಾಯಿ ಮುಂಚೆ ಪಾಡೊಚ್ಚಿ ತೂತು ಕಾಯಿ ಮುಂಚೆ ಪಾಡಲೆ ಯಾನೊಂಜಿ 4 ಕಾಯಿ ಮುಂಚೆ ಪಾಡ್ದೆ ಐತೊಟ್ಟಿಗೆ ನಾನು ಒಂಜಿ ಪುಂಡಿದಾತು ಕೊತ್ತಂಬರಿ ಸೊಪ್ಪುಲ ಪಾಡುವೆ ಒಂಜಿ ಅರ್ಧ ಇಂಚು ಶುಂಠಿಲ ಪಾಡು ನಿಕ್ಲೆ ಪುದೀನ ಇಷ್ಟ ಐತೆ ಅವಲ ಪಾಡಲ್ಲ ಅವಲ ಎಡ್ಡೆನೆ ಆರೋಗ್ಯಗೂ ಬೊಕ್ಕ ಪೊತ್ತು ದಿನ ಮುಳ್ಸ ಒಂದು ಮಸಾಲ ಸಾಮಾನು ಇತ್ತಂಡು ಅವಿನ ಪೂರ ಪಾಡೊಂದುಲ್ಲೆ ನೀರು ಪಾಡ್ನ ಬುಡ್ಚಿ ಅವಿನ ಒಂದು ಅರ್ಧಂಬರ್ಧ ತರಿ ಅದೇ ಕಡೆ ಹೊಡು ಇತ್ತೆ ಬರ್ಸದ ಟೈಮಿಗೆ ಪೂರ ಚಿಕನ್ ರಸ ಮಸ್ತ್ ಶೋಕ್ಲ ಹಾಪುಂಡು ರುಚಿ ಲಪ್ಪುಂಡು ಬೆಚ್ಚ ಅಂತೂ ಭಾರಿ ರುಚಿ ಹಾಪುಂಡು ನಿಕ್ಲು ಒಂದು ಸರ್ತಿ ಟ್ರೈ ಮಂತುಲೆ ಎಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾವಲಿ ಈ ನಮ್ಮನೆ ಕಡೆತೆ ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲಾರು ಇತ್ತೆ ಮೂಲೊಂಜಿ ಮನಲ್ಲದೆ ತೊಂದೆ ಒಂಜರ 2 ಚಮಚದಾತು ಎಣ್ಣೆ ಪಾಡ್ದೆ ಹೆಚ್ಚು ಎಣ್ಣೆ ಬುಡ್ಚಿ ಎಣ್ಣೆ ಬೆಚ್ಚಾಯ್ಬೇಕು ಒಂಚೂರು ದಾಸಿ ಮಿಲ್ಲ ನೆಸಲ್ ತಪ್ಪಲ ಪಾಡ್ದೆ ನಾನು ನಮ್ಮ ಮಲ್ತಿನ ವಿಡಿಯೋ ಎಲ್ಲ ಇಷ್ಟ ಅಂಡ ಲೈಕ್ ಮಲ್ಪೆರ ಮದ ಪೊಚ್ಚಿ ಇತ್ತೆ ನೆಸಲ್ ತಪ್ಪ ಪಾಡ್ದು ಆಯ್ಬೊಕ್ಕ ನಮ್ಮ ನೆಕ್ಕೊಂಜಿ ನೀರುಳ್ಳಿಲ ಪಾಡೊಂದುಲ್ಲ ನೀರಲ್ಲಿ ಪಾಡ್ದ ಅದು ಅವರ ಪೊತ್ಪೊಡು ಎಣ್ಣೆಡು ಶೋಕ್ ಮಂತದು ಆಯ್ತು ಒಟ್ಟೊಟ್ಟಿಗೆ ಒಂಚೂರು ಮಂಜಲ್ ದೊಡ್ಲ ಪಾಡೊಂದುಲ್ಲ ಏನು ಮತ್ತು ಉಪ್ಪುಲ ಪಾಡಿ ಇತ್ತೇನು ಶೋಕ್ ಮಂತಂದು ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ಒಂಜಿ 2 ಟೊಮೆಟೊನ ಕಟ್ ಮಲ್ತು ರೆಡಿ ಮಲ್ತು ದೀತೆ ಅವೆಲ್ಲ ನೆಕ್ ಪಾಡೊಂದುಲ್ಲೆ ರಸಮ್ ಪಂಡಿ ಬೊಕ್ಕ ನಮ್ಮ ಟೊಮೆಟೊ ಪಾಡುಡೆ ಟೊಮೆಟೊ ಕಮ್ಮಿ ಅಂಡ ಒಂಚೂರು ಪುಲಿ ಇಲ್ಲ ಪಾಡೋಲ್ಲ ಪುಲಿ ಇರ್ತ ನೀರ್ಲ ಇತ್ತೆ నేను ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊಂಡು ಒಂಚೂರು ಟೊಮೆಟೊ ಮೆತ್ತಗಾವುಡು ಇತ್ತೆ ನಮ್ಮ ದಿಕ್ಕಿದೀತಿನ ಕೋರಿ ಇತ್ತಿನ ಅವಿನ ಈಗ ಪಾಡೊಂದುಲ್ಲ ನಾನೊಂಜಿ ಅರ್ಧ ಕಿಲೋ ಕೋರಿ ಬೋನ್ ಇತ್ತಿನದೇ ತೊಂದೆ ರಸಮಿಗೆ ಎಪ್ಪಲ್ಲ ಬೋನ್ ಇತ್ತಿನ ಶೋಕ್ ಹಾಪುಂಡು ಇತ್ತೆಂದುವೇನು ಒಂದು ಸರ್ತಿ ಮಿಕ್ಸ್ ಮಲ್ತೊನ್ಗ ಮಸಾಲ ತೊಟ್ಟಿಗೆ ಇತ್ತೆ ನಮ್ಮ ಯಾಕಡೆ ಕಡೆ ದೀತಿನ ಮಿಕ್ಸಿ ಜಾರ್ಡ್ ಪೊಡಿ ಮಸಾಲ ರಸಂ ಪೋವ ಮಸಾಲನ ಪಾಡೊಂದುಲ್ಲ ಇತ್ತೆ ಇದು ಮಸಾಲ ಪಾಡ್ದೆ ಬೇಕಾದ್ರೆ ಮಿಕ್ಸ್ ಮಲ್ತೊನುಡು ಒಂದು ಬಾಜನ ಎಲ್ಲಿ ಹಾಪುಂಡು ಪಂದೆ ನಾನು ಬೇತೆ ಬಾಜನ ಗಿತ್ತೆ ಪಾಡುವೆಂದೇನು ದೇವನ ನೆಕ್ ಬೇಯ್ಪಾಯರ ಅಂತೆ ನೀರು ಪಾಡುಡು ಹಾಪುಂಡು ನಮ್ಮ ಮೂಲೊಂಜಿ ಅರ್ಧ ಕಿಲೋ ಕೊರ್ದಿತ್ತೊಂದ ಇತ್ತೇನು ತೋಪುಗು నేను ಪಾಡುವೆನು ಇತ್ತೇನು ತೋಪು ಪಾಡ್ದೆ ನೆಕ್ಕೊಂಚಿ 4 ಲೋಟ ನೀರು ಮೈಪೆ ನಿಕ್ಲು ಕ್ವಾಂಟಿಟಿ ತೂತು ನೀರು ಪಾಡಲಿ ಜಾಸ್ತಿ ಜನ ಎತ್ತೇನೋ ಅಂತೆ ನೀರು ಜಾಸ್ತಿ ಪಾಡುಡು ಹಾಪುಂಡು
ಇಂಚೆ ನೀರು ಪಾಡ್ದಾಯ್ ಬೊಕ್ಕ ನೆಕ್ಕೆ ಉಪ್ಪು ದಾಲ ಚಪ್ಪೆಂಡ ಪಾಡೊನೊಲಿ ಖಾರ ಕಮ್ಮಿ ಅಂಡಲ ಪಾಡೊನೊಲಿ ಅಂಚ ಪಾಡ್ದು ಅಡ್ಜಸ್ಟ್ ಮಂತುದು ಕಮ್ಮಿ ಪಂಡಲ ಒಂದು 15-20 ನಿಮಿಷವನ್ನು ಕುದ್ದೆವಡು ಶೋಕು ಚಿಕನ್ ಬೇಯೋಡು ಈ ರೆಸೊಟ್ಟು. ಇದು ಎಡ್ಡೆ ಮುಂಚೆ ಪೂರ ಪಾಡ್ದಿನಟ ಹತ್ರ ರೆಸೊನ್ ಪರ್ರೇನೆ ಮಸ್ತ್ ಶೋಕ್ ಆಪುಂಡು. ಕೊಂಚೂರು ಉಪ್ಪು ಚಪ್ಪಂಡೆ ಕೊಂಚೂರು ಉಪ್ಪು ಪಾಡೊಂದುಲ್ಲೇನು ಇತ್ತೆ ಮುಚ್ಚಲ ಮುಚ್ಚಿದೊಂದು 20 ನಿಮಿಷನೇ ನಾನು ಬೇಯ್ಪವೆ 20 ನಿಮಿಷ ಆಂಡು ಯಾನಿಕ್ಲೆ ವೀಡಿಯೋಡು ದೆತ್ತೋಜೊಂದುಲ್ಲ ಐತ ಮುಚ್ಚಲ ಎಂಚ ಕುದ್ದೊಂದು ನಿಕ್ಲು ವೀಡಿಯೋಡು ತೂವೊಂದುಲ್ಲಾರು ತೂಯರತ್ತೆ ಯಾನ್ ಎಂಚ ಚಿಕನ್ ರಸಮ್ ಅಂತೆ ಅಂದು ಈ ವಿಡಿಯೋನು ನಿಕ್ಲು ತೂಯಿನೇಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು.